ಕುಡ್ಲ ಈಸ್ ಆ ಸಿಟಿ. ಕುಡ್ಲದಕಲು ಈಸ್ ಅ ಇಮೋಷನ್. ಈ ಜಗತ್ತೇ ಒಂದು ವಿಸ್ಮಯಕಾರಿ ತಾಣ. ಈ ಜಗತ್ತಿನಲ್ಲಿ ನೀವು ಕಂಡರಿಯದ, ನೀವು ಕೇಳರಿಯದ ಸಾಕಷ್ಟು ವಿಸ್ಮಯಗಳು, ಅಚ್ಚರಿಗಳು ನಡೀತಾನೆ ಇರುತ್ತೆ. ಇದು ಹೀಗೂ ಉಂಟೆ, ಇದು ಹೀಗೂ ಉಂಟೆ. ಹಾಯ್, ರಾಜೇಶ್ ಶೆಟ್ಟಿ ಪಂಡು ಪೂರ್ರೆ ಗೊತ್ತುಂಡು. ಎನ್ನ ಧ್ವನಿನ ಆ ಕಂಟೋನು ಕೇಳ್ದಾರೆ. ಬಟ್ ಮುಖತ ಇತ್ತಿತ್ತೆ ಪರಿಚಯ ಆವೊಂದುಲ್ಲೆ. ಬಟ್ ಒಂದು ಎನ್ನಲ ನಿಖಲ್ನಲ್ಲ ಫೇಸ್ ಟು ಫೇಸ್ ಮೀಟ್ ಬಂದ್ಬಿಡಿ. ಎಂಕ್ ಎನ್ನ ಬಗ್ಗೆ ಪಾತಿರ್ರೆ ಬೊಕ್ಕ ಎನ್ನ ಬಗ್ಗೆ ಪನ್ನೊಂಡ್ರೆ ಒಂಜಿ ಬಾರಿ ಶೋಕದ ಅವಕಾಶ ತೆಗೆದ್ರೆ ಒಂದು ತುಳು ಭಾಷೆಡು ಎನ್ನ ಸುರೂತ ಒಂಜಿ ಇಂಟರ್ವ್ಯೂ ಹೆಂಗೆ ಭಾರಿ ಖುಷಿ ಆಪುಂಡು. ದಯಪಂಡ ಊರ್ದ ಯಾದು ಊರ್ದ ಭಾಷೆಡು ಯಾನ್ ಊರು ಬಿಡ್ದು 20 ವರ್ಷ ಕರಿಂಡಲ ಊರ್ದ ತುಳು ಭಾಷೆಡು ಎನ್ನ ಅಪ್ಪೆ ಭಾಷೆಡು ಯಾನ್ ಪಾತಿರ್ನಂಚಿನ ಅವಕಾಶ ನೀವು ಒದಗದು ಬರ್ತೇನೆ ಎಂಕೆ ನಿಕ್ಲೆಗ್ ಪೂರ ಸುರುಕಾದು ಸೊಲ್ಮೇಲು. ಯಾನ್ ಸಾಮಾನ್ಯವಾದ ಕುಡ್ಲಾಡು ಪುಟ್ಟು ಬಳತಿನ ಸಾಮಾನ್ಯ ಹುಡುಗಿಯ ಯಾನೊಂಜಿ ಟಿವಿಡ್ ಬೇಲೆ ಮಲ್ಪೆ ಇನಿ ಒಂಜಿ ಪುಗರ್ತದ ಒಂಜಿ ಕಂಠದಾನ ಕಲಾವಿದೆ ಅದು ಗುರುತಿಸುವೆ ಪಂಡ ಅವಕ್ಕೆ ಬೇತೆದಾಲ ಹೆಂಗೆ ಗೊತ್ತಿಜ್ಜಿ ಅಪಗಂಡ ನಿಖಲ್ ಕೇಂದು ಪಾರು ನಿನ್ನ ಫಸ್ಟ್ ವಾಯ್ಸ್ ಓವರ್ ಅಲ್ಪ ಶುರು ಆಯ್ನಿ ಇಂದು ಅವು ಯಾನ್ ಪಂಡ ನಿಖಲ್ ಖಂಡಿತವಾಗಿ ತೆಲ್ಪೋರ್ ದಯ ಪಂಡ ಯಾನ್ ಎನ್ನ ಫಸ್ಟ್ ವಾಯ್ಸ್ ಓವರ್ ಓಲ್ ಶುರು ಆತನ ಪಂಡ ಲಾಟ್ರಿ ಕಾರ್ಡ್ ಪೂರೆಡ ಬಂತನು ಎಂಚ ಪಂಡ ಎಂಕಲ್ ನಾವು ಫ್ರೆಂಡ್ನ ಒಂಜಿ ಕಾರ್ ಇತ್ತಂದು ಲಾಟ್ರಿದ ಅಪ್ಪಗ ಭಾಳ ಭಾರಿ ಪಿರಾಕದ ಕತೆ. ಅವನು ಆ ಕಾರ್ಡ್ ಯಾನ್ ಏಪಲ ಮೈಕ್ ಪಂಡ ಎಂಕ್ ದುಂಬಲ ಭಾರಿ ಪ್ರೀತಿ. ಆ ಮೈಕ್ ಪತ್ತೊಂದು ₹2 2 ಲಕ್ಷ ₹2 ಲಕ್ಷ ಎಲ್ಲೇ ಡ್ರಾ ಪಂಡದ ಕನ್ನಡ ಬಂದ್ಪನೆ ₹2 2 ಲಕ್ಷ ನಾಳೆ ಡ್ರಾ ಶುಕ್ರವಾರ ಡ್ರಾ ಇಂಚ ಪನ್ನೊಂದು ಪೋಪಿನಿ ಬಹುಶಃ ಎನ್ನ ನೆನಪಿಗೆ ಬತ್ತಿಲ್ಲಕ್ಕ ಅವೇ ಎನ್ನ ಫಸ್ಟ್ ದ ವಾಯ್ಸ್ ಓವರ್ ಐಡ್ ಬೊಕ್ಕ ಮುಂದುವರಿದು ನಾ ಎಂಕ್ ಇಂದೆತ್ತದಾಲ ಟಚ್ ಇಜ್ಜಂಡು ಎಲ್ಲೆಲ್ಲಿ ಆ ಥಿಯೇಟರ್ ಪೂರ ವರ್ಕ್ ಮಲ್ಪಿನ ಅಂಚಿನ ಅನುಭವ ಆಯ್ತಂಡು ಸಂಕೇತ ಕಲಾವಿದರು ಪನ್ಪುನ ಒಂಜಿ ಟೀಮ್ಡ್ ಒಂಜಾತ್ ಭಾರಿ ಮಲ್ಲ ರೀತಿಲಿ ಗುರುತಿಸಿನತ್ ಒಂಜಿ ಎಲ್ಲೆಲ್ಲ ಆ ಜೋಕಲ್ನ ಟ್ರೈನಿಂಗ್ ಪೂರ ಗುರುತಿಸಿನ ಅಂಚಿನ ಒಂಜಿ ಅನುಭವ ಉಂಡು. ಅವು ಬುಂಡ ಎನ್ನ ಅಲ್ಪಡ್ದು ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆದ್ ಶುರು ಆಯ್ನಿ. ಐಡ್ ಬೊಕ್ಕ ಎನ್ನ ಬೇಲೆ ಇತ್ತೀನಿ ಹೋಟೆಲ್ಡ್ ಕೆಲಸ ಮಲ್ತೊಂದಿತ್ತೆ. ಐಡ್ದ ಬೊಕ್ಕ ಎಂಕ್ ಎನ್ನ ಸುರೂತ ಅವಕಾಶ ತಿಕ್ಕಿನಿ ETV ಕನ್ನಡ ರಾಮೋಜಿ ಫಿಲ್ಮ್ ಸಿಟಿ ಹೈದರಾಬಾದ್. ಅವು ಯಾನ್ ನೆನಪಂದೆ ಶುರು ಮಲ್ತಿನ ಜರ್ನಿ. ಯಾನ್ ಹೋಟೆಲ್ ಇತ್ತೆ, ಥಿಯೇಟರ್ಡ್ ಒಂತೆ ಮಲ್ತೊಂದೆ, MC ಮಲ್ತೊಂದಿತ್ತೆ. ಅವು ಇಂದು ಎಲ್ಲೆಲ್ಲ ಬೇಲೆಲು ಮಲ್ತೊಂದಿತ್ತೆ. ಆಂಡ ಈ TV 24 ಗಂಟೆದ TV ಶುರು ಆಪುನಾಗ ಅಪ್ಪಗ ನ್ಯೂಸ್ ಇತ್ತೀನಿ 5 ನಿಮಿಷ ಅಂಡ್ಲ ಅಂಚಿನ ಒಂಜಿ ಆ ಕಾರ್ಯಕ್ಷೇತ್ರಕ್ಕೆ ಪೋಪೋಡು ಬಂದು ಭಾರಿ ಒಂಜಿ ಆಶೆ ಇತ್ತಂಡು ಅಪ್ಪಗ ಎನ್ನ ಬಾವೇರಿ ತೀರು ಸುಖೇಶ್ ಕುಮಾರ್ ಶೆಟ್ರು ಬಂಡದು ಆರೆನ್ನ ಬೊಡ್ದಿನ ಮೆಗ್ಗೆ ಆರು ಜನವಾಹಿನಿಡು ಪೂರ ಕೆಲಸ ಮಲ್ತದು ಭಾರಿ ಅನುಭವ ಇತ್ತಿನ ಮನುಷ್ಯ ಆರು ETV ಕನ್ನಡಗೆ ಫಸ್ಟ್ ಪೋದ್ ಸೇರಿಯಾರ. ಅಪ್ಪಗ ಎಂಕ್ಲೆಗೆ ಒಂಥರ ಇತ್ತೆ ಎಂಚ ಸಿನಿಮಾಗ ಸೇರೋಡು ಬಂದು ಇತ್ತೆದ ಯುವ ಜನಕ್ಲೆಗ್ ಪೂರ ಆಶೆ ಉಂಡು. ಅಂಚನೆ ಎಂಕಪ್ಪಗ ಆ ಟಿವಿ ಸೇರೋಡು ಪನ್ಪುನ ಒಂಜಿ ಆಶೆ ಐಕ್ ಬೋಡದು ಇತ್ತಿನ ಬತ್ತಿನ ಬೇಲೆನ್ ಬೊಡ್ದು ಅರ್ನ ಬಹುಶಃ ಮಸ್ತ್ ರಿಕ್ವೆಸ್ಟ್ ಮಲ್ತದು ಪೋದು ಹೈದರಾಬಾದ್ ಸೇರ್ನ ಕತೆ ಅವೇನು. ಅಪ್ಪಗ ಎಂಕ್ TV ಪಂಡ ಇಂಚಿನ ಜರ್ನಲಿಸಂ ಪಂಡ ಇಂಚಿನ ದಾಲ ಗೊತ್ತಿಚ್ಚಿ ಯಾನೇನೊಂದಿತ್ತೀನಿ TV ಪಂಡ ಈ ಸೀರಿಯಲ್ ಲೆಕ್ಕ ಹೋಗ್ಕೊಂಡು ಬೊಕ್ಕದ ಅಲ್ಲ ಅವು ಇದು ಪಂಡದ್ ಪೋದು ಆ ಒಂಜಿ ಉಂದೇಟೆ ಪೋದು ಅಡೆಗೆ ಸೇರ್ದೀನಿ. ಆಂಡ ಅಲ್ಪ ಪೋದನಗ ಟೋಟಲ್ ಪಿಕ್ಚರೇ ಬೇತೈತೀನಿ ಇಂಚ ಪಂಡ ನ್ಯೂಸ್ ಎಂಕುಲು ಏಪಲ ನ್ಯೂಸ್ ಓದಿನ ತಂದೆ ಈ ಕರೆಂಟ್ ಅಫೇರ್ದ ಬಗ್ಗೆ ಮಸ್ತ್ ಚಿಂತೆ ಮಲ್ಪನ ಮಸ್ತ್ ಆಲೋಚನೆ ಮಲ್ಪನ ಅಂಚಿನ ಪ್ರವೃತ್ತಿನ ದಿವೊಂದಿನ ಇಜ್ಜಿ ಅಂಕುಲು ಅಂಚೆ ಇಂಚಿನಂಡು ಅಲ್ಪ ಪೋದಾನಗ ನಿಖಲು ಪಂಡ ನಂಬುವರ ಇಜ್ಜ ಗೊತ್ತಿಜ್ಜಿ ಯಾನ್ ಪೋತಿನ ಒಂಜಿ 10-15 ದಿನ ಅಂತೂ ಯಾನ್ ಅವ್ನು ಕುರ್ಸುಡು ಕೂಡ ಕುಳ್ಳೇನೆ ಹಿಂಗೆ ಪೋಡಿಗೆ ದಯಪಂಡ ಪೂರೆಲ್ಲ ಈ ಜರ್ನಲಿಸಮ್ ದಾದಾದನ ಸಾಧನೆ ಮಲ್ತು ಬತ್ತಿನಕಲು ಅಪ್ಪಗ ಈ JP ಶೆಟ್ರು ಇತ್ತೇರು, ಗೌರೀಶಾಕಿ ಇತ್ತೇರು, ಹಮೀದ್ ಪಾಳಿ ಐತೇರು, ರಾಧಿಕಾ ರಾಣಿ ಇತ್ತೇರು, ಇಂಚಿನಕಲು ಪೂರ ಇತ್ತೇರು. ಅಕಲ್ಲ ಅಪ್ಪಗ ಬಡ್ಡಿಂಗ್ ಆತೆ
ಅಂಡಲ ಅಕ್ಕಲಿಗೆ ಪೂರ ಆತ ಪೊರ್ತನಗನೆ ಐತ ಬಗ್ಗೆ ಟ್ರೈನಿಂಗ್ಲಾತಂದು ಬೆದ್ದದ ಪೂರ ಆದಿತ್ತಂದು ಯಾನ್ ಪೊಸತ್ತಿ ಈ ಹೋಟೆಲ್ ಹಿಡಿದು ಪೋದು ಅವ್ನು ಉಂತುದಾನಗ ಏನನ್ ಕೊನೋದು ಒಲ್ಲ ಗುಡ್ಡೆಡು ದಾಲ ಏರ್ಲ ಇಜ್ಜಂದ್ ಅಲ್ಪ ಪಿಲಿಪುರ ಬರ್ಪನ ಜಾಗೆಡ್ ಕೊನೋದು ಉಂತ ಇಲ್ಲಕ ಪೋಡಿಗೆ ಆದಿತ್ತು 15 ದಿನ ಯಾನ್ ಚೇರ್ಡ್ ಕೂಡ ಕುಲ್ದುಜಿ ಐಡಿದ ಪಕ್ಕ ನಿಧಾನವಾದ ಯಾನ್ ಅಡೆಗೆ ಪೋತೀನಿ ಎಂಚಪಂಡ ಆಂಕರ್ ಅವಡು ಬಂದು ನ್ಯೂಸ್ ರೀಡರ್ ಅವಡು ಬಂದು ಅಪ್ಪ ನಂಗೆ ನಮ್ಮ ಯೋಗ್ಯತೆ ಗೊತ್ತಿಜ್ಜೆ ಎಂಚಪಂಡ ಯಾನ್ ನ್ಯೂಸ್ ರೀಡರ್ ಆಪೇನ ಇಂಚಲ ಇಜ್ಜಂದೆ ಯಾನ್ ಮಸ್ತ್ ಸಪುರ ಐತೆ ವಿಚಿತ್ರವಾದಿತ್ತೆ ಅವ್ ಪ್ರತಿಯೊರಿಲ್ಲ ಎಂಕೆ ಎನ್ನ ದುಂಬದ ಫೋಟೋ ತೂದು ಎಂಕೆ ಅನಿಸುದು ಅಯ್ಯೋ ಇಂಚೈತನ್ನೇರಲ್ಲ ಆಂಕರ್ ಮಲ್ಪೇರೆ ನಾನು ಮಲ್ಪೇರೆ ಸಾಧ್ಯ ಇಜ್ಜಿ ಮಾಡೋದು ಅಂಡ ಎಂಕ್ ಅವೊಂಜಿ ಉಲಾಯಿಡ್ದು ಒಂಜಿ ಇತ್ತನತೆ ಯಾನ್ ದಾದನ ಆವಡು ಪನ್ಪುನ ಅಂಡ ಐಕ್ ತಕ್ಕ ವಾಯ್ಸ್ಲ ಎಡ್ಡೆ ಉಂಡು ಪಣದು ಎಂಕಿ ಯಾನ್ ಇತ್ಮುಟ ಗುರುತಿಸ್ದಿನ ಎತ್ತು ಸ್ವರೂಪ್ ಮುರುಗೋಡು ಪಣದು ಒಂಜಿ ಎಂಕಲ್ನ ಪ್ರೊಡ್ಯೂಸರ್ ಇದ್ದಾರೆ ಆರು ಏನನ್ನು ಫಸ್ಟ್ ಗುರುತಿಸಿ ಇಂಚ ಪಂಡ ನಿನ್ನ ವಾಯ್ಸ್ ಎಡ್ಡೆ ಉಂಡು ನಿಕ್ಕ ಆಂಕರ್ ಆಯರ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ಏನ ಭ್ರಮ ನಿರಸನ ಮಲ್ತಿಜ್ಜರು ಬಟ್ ನಿನ್ನ ವಾಯ್ಸ್ ಎಡ್ಡೆ ಉಂಡು ಈ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆವೋಲಿ ಪಂಡದು ಫಸ್ಟ್ ಎಂಕ್ ಅಧಿಕೃತವಾದ ಮುದ್ರವತಿನ ಯಾರು ಐದು ಬಕ್ಕ ಅಂಚ ವಾಯ್ಸ್ ಓವರ್ ಕಂಠದಾನದ ದಾದ ಉಂಡು ಆ ಪ್ರಕ್ರಿಯೆಯನ್ನು ಅಭ್ಯಾಸ ಮಾಡ್ತಾರೆ ಶುರು ಮಾಡ್ತಾರೆ ಆಂಡಲ ಎಂಕ್ 15-20 ದಿನ ಆನಗ ಭ್ರಮ ನಿರಸನ ಆಯರ ಶುರು ದಯಪಂಡ ಎಂಡ ವಾಯ್ಸ್ ಓವರ್ ದೆತೊನೊಂದಿತ್ತಾರೆ ಉಂದೆತ ವಾಯ್ಸ್ ಕೊರು ಮಾರಾಯ ಬಂಡದು ಹೋಯ್ತ ಬಂಡ ವೆದರ್ ರಿಪೋರ್ಟ್ ಅವೇನು ಮಾತ್ರ ಕೊರ್ಪನೆ ಐದು ಬಕ್ಕ ಸೆನ್ಸೆಕ್ಸ್ ಇತ್ತು ತುಂಬು ಈ ಸೆನ್ಸೆಕ್ದ ಅವೇನು ಮಾತ್ರ ಕೊರ್ಪನೆ ಎಂಡ ಐನ್ಲ ಯಾನ್ ಓದುನಿ ಓದ್ದಾಯ್ ಬಕ್ಕ ಈ ನಿಪೋತುಜಿ ಮಾರಾಯ ಬಂದ್ಪನೆ ಅಪ್ಪ ಈರೆಗೆ ಅಕ್ಷರಶಃ ಎಂಚ ಬಂಡ ಈರೊಂಜಿ ಒಂಜಿ ಹೋಟೆಲ್ಡು ಫ್ರಂಟ್ ಆಫೀಸ್ ಮ್ಯಾನೇಜರ್ ಆದಿತ್ತಿನ ಮನುಷ್ಯ ಇದು ಈ ಅವ್ಳು ಪೂರೆಲ್ಲ ಇರಗೆ ರೆಸ್ಪೆಕ್ಟ್ ಕೊರೊಂದು ಇತ್ತಾರೆ ಈರ್ ಪೋದ ಅವ್ಲು ಪೋದನಗ ಪಕ್ಕ ಬಿಕಾರಿ ಲೆಕ್ಕ ಆದು ಪೋದನು ಮಾರಾಯ ಎಂಚ ಬಂಡ ದಾನ ಮಲ್ಪೇರೆ ಸಾಧ್ಯ ಇಜ್ಜಿ ಈ ಕೊರ್ತಿನ ವಾಯ್ಸ್ ಏರಿಗೆ ಪೋಪುಜಿ ಏನ್ ದಿನವನ್ನ ಫೋನ್ ಮಲ್ತ್ಕೊಂಡು ಬನ್ನಿ ಇನ್ನೇನ ವಾಯ್ಸ್ ಬರ್ಕೊಂಡು ತುಲ್ಲ 10 ಗಂಟೆದೆ ಇಲ್ಲಡ್ ತೂದಾನಗ ವಾಯ್ಸ್ ಬರ್ರೇಜ್ ಎಂಕ್ ಕೆಲವೊಂದು ಸರಿ ಯಾನ್ ಎನ್ನಾತಿಗೆ ಪೋದು ಟಾಯ್ಲೆಟ್ ಇಟ್ಟು ಬುಲ್ತಿನಲ್ಲ ಉಂಡು ಮಸ್ತ್ ಬುಲ್ತದೆ ಒಂಜಿ ಘಟನೆ ನಡ್ತಂದೆ ಆಯ್ತಾ ನಟ್ಟು ಅವಂಚಿನ ಬಂಡ ಒಂಜಿ 10-20 ದಿನ ಅನ್ನಗ ಎಂಕ್ ಬೇಜಾರಾണ് ಯಾನ್ ಈ ವಾಯ್ಸ್ ಓವರ್ಗಳಾತ್ ಈ ಟೆಲಿವಿಷನ್ ಫೀಲ್ಡ್ಗೆ ಯಾನ್ ಅನ್ಫಿಟ್ ಯಾನ್ ಕೂಡ ಹೋಟೆಲ್ಗೆ ಪೋಪೆ ಮಾಡಿದ್ ಗಂಟು ಮೂಟೆ ಪೂರ ಕಟ್ಟದು ಪೀದಾಡ್ರೆಗೆ ರೆಡಿ ಆದಿತ್ತೆ ಆಂಡ ಆತ್ ಕೊಡ್ತಾನಾಗ ಒಂದುವೇ ನಾರಾಯಣ ಸ್ವಾಮಿ ಹೀಗೂ ಉಂಟೆಗೆ ನಾರಾಯಣ ಸ್ವಾಮಿ ಏರು ಉಲ್ಲೇರಿತ್ತೆ ಹೀಗೂ ಉಂಟೇನು ಮಲ್ಪೇರದ ಆರೇ ಏನನ್ನು ಬೇರೆ ತಟ್ಟದು ಒಂಜಿ ಕಡೆ ಕುಲ್ಲದು ಮಸ್ತ್ ಪಾತೆರ್ದು ಈ ರೋಡೆಲ್ಲ ಪೋಚಿಸಿಟ್ರೆ ಮೂಲೆ ಉಪ್ಪುಲೆ ದಯಬಂಡ ಈರೆಗೆ ಪೂರೆಲ್ಲ ಸುರುಟೆದಾಲ ಕಲ್ಪುಜೇರು ಈರ್ ಭ್ರಮನಿರಸನ ಆಯರ ಬಲ್ಲಿ ಬಂಡದು ಏನನ್ನು ಮಸ್ತ್ ಸಮಾಧಾನ ಮಲ್ತದೆ ಆ ಅಲ್ಪನೆ ಉಂತಾಯಿನ ಅಂಚಿನ ಒಂಜಿ ಹೆಗ್ಗಳಿಕೆ ಆರೆಗೆ ಮಾತ್ರ ಸಲ್ಲೋಡು ಇಂಚ ಶುರುವಾಯಿನ ಎನ್ನ ಬುಕ ನಾರಾಯಣ ಸ್ವಾಮಿ ಮೆರ್ನ ಫ್ರೆಂಡ್ಶಿಪ್ ಇನ್ನೀಗಿಲ್ಲ ಸರಿಸುಮಾರು 26-27ನೇ ವರ್ಷ ಮುಟ್ಟಲ್ಲ ಅವೇ ರೀತಿ ನಡ್ತೊಂದು ಪೋಂದಿತ್ತ ಐದು ಬಕ್ಕ ನಾರಾಯಣ ಸ್ವಾಮಿ ನಿಂಗಲು ಮಸ್ತ್ ಪ್ರೀತಿ ನ್ಯಾನ್ಸಿ ಬಣ್ಣದ ಲೆಪ್ಪು ನಿಂಗಲು ಅವು ಪಂಡ ನಾರಾಯಣ ಸ್ವಾಮಿ ನ್ಯಾನ್ಸ್ ಪಂಡದು ಹೋದು ಐದು ಬಕ್ಕ ನ್ಯಾನ್ಸಿ ಬಣ್ಣದಾಂಡ ಐದು ಬಕ್ಕ ಎಂಚಾಂಡ್ ಆರು ಹೈದರಾಬಾದ್ ಬುಡಿಯರು ಹೈದರಾಬಾದ್ ಬುಡ್ದು ಬಳ್ಳಾರಿಗೆ ಪೋಯರು ಐದು ಬಕ್ಕ ಬೇತೆ ಚಾನಲ್ಗೆ ಪೋಯರು ಇಂಚ ಪೂರ ಬೇತೆ ಬೇತೆ ಬೆಳವಣಿಗೆಲು ಆಂಡ್ ಐದು ಬೊಕ್ಕ ಎಂಕಲು ಕೂಡ ಜೊತೆ ಆಯ್ನ ಇಂಚ ಪಂಡ ಫಸ್ಟ್ಗೆ ಹೀಗೆ ಉಂಟೆ ಶುರು ಆಯ್ನ ಹಿಡಿದ ಬೊಕ್ಕ ಒಂತೆ ಸಮಯ ಬೇತೆ ಇರೋ ವಾಯ್ಸ್ ಓವರ್ ಕೊರಿಯರು ಐದು ಬೊಕ್ಕ ಆ ಜವಾಬ್ದಾರಿ ಒಂಥರ ಎಂಕ್ ವಾಯ್ಸ್ ಓವರ್ ಕೊರ್ಪಣಲ್ಕ ಬತ್ತನು ಅವಕ್ಕೆ ಯಾನ್ ಏಪಲ ಈ ಹೀಗೆ ಉಂಟೆದ ವಾಯ್ಸ್ ದಾದ ಉಂಡತೆ ಅವೇನ್ ಯಾನ್ ಒಂಥರ ಎಂಕ್ ಆ ಒಂಜಿ ವರ ಪಂಡದು ಯಾನ್ ಎನ್ನೊಂದು ದಯ ಪಂಡ ಒಂಜಾತ್ ದೇವರನ ಮಿತ್ತು ಒಂಚೂರು ಆಧ್ಯಾತ್ಮಿಕದ ಮಿತ್ತು ಎಂಕ್ ನಂಬಿಕೆ ಜಾಸ್ತಿ ಐಟೆ ಯಾನ್ ಗುರುತಿಸೋನ್ನೆ ಅಂತ ಅಂಚಾದು ಆ ಒಂಜಿ ಎಂಕ್ ಅವಕಾಶ ದಾದ ತಿಕ್ಕಂಡದ ಆ ಒಂಜಿ ಅವಕಾಶ ಅವು ಎಂಕ್ ದೇವೇರ್ ಕೊರ್ತಿನ ಒಂಜಿ ಪುಣ್ಯದ ಫಲ ಪಂಡದು ಏ ಫಲ ಯಾನ್ ಎನ್ನೊನ್ನೆ ಇಂಚಾಂಡ್ ಐದು ಪಕ್ಕ ಎಂಕಲ್ ಈ ಟಿವಿಡ್ ಒಂಜಾತ್ ಸಮಯ ಕೆಲಸ ಮಲ್ತೊಂದಿತ್ತ ಹಲೋ ಇಂಡಿಯಾ ಪಂಡದ ಒಂಜಿ ಕಾಂಡೆ ಕಾರ್ಯಕ್ರಮ ಬರೋಂದಿತ್ತು ಕಾಂಡೆ 8:30 ಗಂಟೆಗೆ ಆ ಕಾರ್ಯಕ್ರಮಕ್ಕೆ ನಾನು ವಾಯ್ಸ್ ಓವರ್ ಕೊರೊಂದಿತ್ತೆ ಆ ಪ್ರೋಗ್ರಾಮ್ ನಾನು ಪ್ರೊಡ್ಯೂಸ್ ಮಾಡ್ತೊಂದಿತ್ತೆ ಅವು ಬಹುಶಃ ಎನ್ನ ಫಸ್ಟ್ ಇಂಡಿಪೆಂಡೆಂಟ್ ಆದ ಪ್ರೊಡ್ಯೂಸ್ ಮಾಡ್ತೀನ ಫಸ್ಟ್ ಪ್ರೋಗ್ರಾಮ್ ಹಲೋ ಇಂಡಿಯಾ ಪಂಡದು ಕಾಂಡೆ 8:30 ಗಂಟೆಗೆ ETV ಕನ್ನಡ ಪ್ರಸಾರ ಹೊಂದಿತ್ತು ಐದು ಬೊಕ್ಕ ಆತ ಬರ್ತಾನಾಗ ಎನ್ನ ಲೈಫ್ ಫ್ಯಾಮಿಲಿ ಲೈಫ್ ಎಂಚೈತನ್ ಬಂದಾಗ ಯಾನ್ ಹೈದರಾಬಾದ್ ಪೋನಾಗನೆ ಯಾನ್ ಮದುವೆ ಅದು ಒಂದು ಜಲ್ಲೆ ಬಾಲ ಇತ್ತು ಆ ಘಟನೆ ಯಾನ್ ಹೈದರಾಬಾದ್ಗೆ ಪೋಪುನ ಈ ಹೋಟೆಲ್ ಬುಡ್ದು ಯಾನ್ ಟೆಲಿವಿಷನ್ ಇಂಡಸ್ಟ್ರಿಗೆ ಪೋಪುನ ಅವೊಂಜಿ ಘಟನೆ ಉಂಡತೆ ಅವು ಎನ್ನ ಜೀವನದ ಭಾರಿ ಮಲ್ಲ ದುಃಖದ ಘಟನೆ ಅಲ್ಲ ಅಂದು ಅವು ಸಂತೋಷದ ಘಟನೆ ಅಲ್ಲ ಅಂದು ಅವು ದಾಯಂದಕ್ಕೆ ಏನು ವರಂಡ ಯಾನ್
ETV ಕನ್ನಡಗೆ ಪೋಯರೆ ಟ್ರೈ ಮಲ್ತೊಂದೇ ಐತೆ. ಒಂಜಿ ದಿನ ಎಂಕಲ್ ಪಡೆದು ಹೈದರಾಬಾದ್ ಹಿಡ್ದು ಫೋನ್ ಬರ್ತನು. ಯಾನು ಈ ಹೋಟೆಲ್ ಇಂಡಸ್ಟ್ರಿ ಹಿಡ್ದು ಯಾನು ಹೈದರಾಬಾದ್ಗೆ ಪೋಪುನ ಒಂಜಿ ಘಟನೆ ಎನ್ನ ಜೀವನದ ಅತ್ಯಂತ ದುಃಖದ ಘಟನೆ ಅಲ್ಲ ಅಂದು, ಅತ್ಯಂತ ಸಂತೋಷದ ಘಟನೆ ಇಲ್ಲ ಅಂದ. ಸಂತೋಷ ದಾಯಂದು ಕೇಂದ್ರನ ದಯಪಂಡ ಎಂಕೊಂಚ ಒಂದೊಂದು ಬ್ರೇಕ್ ತಿಕ್ಕಿನಿ. ರಾಜೇಶ್ ಶೆಟ್ಟಿ ಪಂಡ ಏರಿಂದ ಗೊತ್ತಿಜ್ಜಂದನ್ನ ಕಾಲೋಗು ರಾಜೇಶ್ ಶೆಟ್ಟಿ ಪಂಡ ಇಂಚಿಂಚ ಇಂಬೆ ಪನ್ಪುನಂಚಿನ ಒಂಜಿ ಆತ ಸಂಗತಿನ ಪುಟ್ಟದ ಪಾಡಿನಿ ಆ ಒಂಜನ್ನ ಹೆಜ್ಜೆ ಅಂಚೆನೆ ದುಃಖದ ಸಂಗತಿ ದಾಯ್ಕೊಂಡ ಎಂಕಪ್ಪಾಗ ಮದ್ಮೆ ಆದಿತ್ತು. ಬಜಿ ಎಲ್ಲಿಯ ಪೊಡಿ ಬಾಲೆ, ಆ ಪೊಡಿ ಬಾಲೆನ ಬುಡ್ದಿಯನ್ ಹೈದರಾಬಾದ್ಗೆ ಪೋಡಿತ್ತು. ಅವು ಭಾರಿ ದುಃಖದ ಸಂಗತಿ. ಅವು ಎಂಚೈತನು ಪಂಡ ಮುಲ್ಪಡ್ದು ಇಂಕ ಹೈದರಾಬಾದ್ ಒಂಜಿ ದಿನ ಫೋನ್ ಬರ್ತದೆ. ಅಪ್ಪಾಗ ಏನು ಡ್ಯೂಟಿಡ್ ಇಲ್ಲ. ಡ್ಯೂಟಿಡ್ ಇತ್ತಂಡ ಎನ್ನ ಡ್ಯೂಟಿ ಮುಗಿಯುನಿ ಕರೆಕ್ಟ್ ಆದ ರಾತ್ರಿ 1 ಗಂಟೆ ಆಪ. ಅಕ್ಕಲು ಎಂಚಪ್ಪ ಅಂತ ಪಂಡ ಎಲ್ಲೇನೆ ಪಿದಾಡೋಡು ಪಂಡ ಯಾನು ಎಂಚ ಪಿದಾಡ್ನಿ ಅವಳು 1 ಗಂಟೆ ಮುಟ್ಟ ಡ್ಯೂಟಿ ಮುಗೀತದೆ. ಮನದಾನಿಗೆ ಕುಡ್ಲಾಡ್ದು ಹೈದರಾಬಾದ್ಗೆ ಟಿಕೆಟ್ ಬುಕ್ ಮಲ್ದಿದ್ದೆ. ಟಿಕೆಟ್ ಬುಕ್ ಮಲ್ದಿಂದ ಅಪ್ಪಾಗ ಪೂರ ಎಂಚ ಪಂಡ ಕನಿಷ್ಠ 22 ಗಂಟೆ ಕುಡ್ಲಾಡ್ದು ಹೈದರಾಬಾದ್ ಪೋಡಂಡ 22 ಗಂಟೆ ಆತ್ಮುಟ್ಟ. ಅಪ್ಪಾಗ ಒಂಚೂರು ಫೈನಾನ್ಷಿಯಲ್ ಭಾಳ ಕಷ್ಟ ಆಯ್ತಂದು. ಒಂಚೂರು ಅಮ್ಮನ ಚೈನ್ ಪೂರ ಒಂಚೂರು ಅಡವ್ದಿದ್ದು, ಒಂಚೂರು ಕಾಸು ಮಲ್ತದ್ದು. ಅಪ್ಪಾಗ ಹೈದರಾಬಾದ್ಗೆ ಪೋಯಾರ ಪಿದಾಡ್ದಿತ್ತೆ. ಅಪ್ಪಾಗ ಎಂಚ ಆತಿತ್ತು ಬಂಡ ಯಾನು ಹೋಟೆಲ್ ಉಪ್ಪುನಾಗ ಹೋಟೆಲ್ ಹೆಚ್ಚಾದಿತ್ತೆ. ಮೋಲು ಬೊಡದೆ ಬೊಕ್ಕ ಬಾಲೆ ಆ ಟೈಮಿಗೆ ಅಲ್ನ ಅಮ್ಮನ ಇಲ್ಲಡೆ ಎನ್ನ ಮಾಮಿನ ಇಲ್ಲಡೆ ಪೋದಿತ್ತೇರು. ಅಡ್ಬಕ ಯಾನು ಅಚಾನಕ್ ಆದಕ್ಲಿಗೆ ಫೋನ್ ಮಲ್ತದೆ ಯಾನು ಇಂಚ ಎಂಕ್ ಅವಕಾಶ ಬೈದಂದೆ ETV ಕನ್ನಡ ಯಾನು ಪೋಂದುಲ್ಲ ಖಾಲಿ ಇಂಟರ್ವ್ಯೂಗೆ ಪೋಪಿನಿ ಬಂಡದೆ ಪೋತೀನಿ ಯಾನು. ಸೊ ಬಸ್ ಇಟ್ಟು ಕುಲ್ದಾನಾಗ ಮುಕ್ಕುಲು ಬರೋಡಾಂಡ ಯಾನು ಬಸ್ ಇಟ್ಟು ಕುಲ್ದಾತನು 11 ಗಂಟೆಗೆ ದಾನ ಬಸ್ ಇತ್ತನು ಕುಡ್ಲಾಡ್ದು. ಆ ಬಸ್ಸಿನ ಯಾನು ಕುಲ್ಲದಾತನು ಆತ ಹೊರ್ತನಾಗ ಮುಕ್ಕಲು ಪಾಪ ಬೇವಗಾರ ಅರಿಪ ಒಂದು ಬಲ್ತೊಂಬತ್ತೇರು KSRTC ದಲ್ಪ APSRTC ಅಲ್ಪನೆ ಬಸ್ ಮೀತಾರೋರು ಬಲ್ತೊಂಬತ್ತಾನಾಗ ಇಂಕ ಕನಿಷ್ಠ ಪಕ್ಷ ಲಾಸ್ಟ್ ಮೂಮೆಂಟ್ ಒಂಜಿ 5 ನಿಮಿಷ ಕೂಡ ಮೊಕಲ್ಡ ಪಾತ್ರೆ ತಿಕ್ಕದು ದಯಮಂಡ ಯಾನು ಮೊಕಲ್ ತಿರ್ತು ಬತ್ತದಲ್ಲೇರು ಯಾನ್ ಬಸ್ಸದು ಸೀಟ್ ಕುಲ್ಲುದು ಯಾನು ಕಂಡಿ ಓಪನ್ ಮಲ್ತು ಮೊಕಲ್ಡ ಪಾತ್ರೆ ಒಂದಿಲ್ಲ ಬಸ್ ಸ್ಟಾರ್ಟ್ ಆತಂದು. ಪಾಪ ಎನ್ನ ಮಗಲು ಅಪ್ಪ ಬಜಿ ಅಲ್ಲೇ ಬಾಲೆ ಆಲು ಎಂಚ ಪಂಡ ಏನನ್ನು ಯಾನ್ ಬೋಡು ಬಂಡದು ಬುಲಿಪುನ ಎಂಕ ಕೇನೊಂದುಂಡು ಬಸ್ ಮೂವ್ ಆತಂಡು ಯಾನು ಕೆಕ್ಕಿಲ್ ಬೇನೆ ಆಪುನೇಟ ತಿರ್ಗ ತೂದು ಹೈದರಾಬಾದ್ಗೆ ಪೋತಿನಂಚಿನ ಆ ದಿನ ಆಯ್ತಾನೆ ಎಂಕ. ಅವನ್ಯಾನು ಏಪಲ ಆ ದಿನ ಯಾನು ಅವ್ನು ಪೋಂಡಲ ಏಪಲ ಎನ್ನದ ಬೇನೆ ಪಡುನಂಚಿನ ಸಂದರ್ಭಲು ಬರೋಂದಿತ್ತು ಎಂಕ. ಅಂಡ ಅವ್ರು ಪೋದಾಯ್ಬೇಕ ಯಾನು ಮೂಲು ಪೂರ ಕರೆಕ್ಟಾದೇ ಇತ್ತೆ. ಒಂಜಿ ಹೊಸ ಪಜ್ಜೆ ದೇವಡು ಬಣ್ಣದ ಅಡೆಗೆ ಪೋತೀನಿ ಅವಳು ಬೇತೆ ಬೆಳವಣಿಗೆ ಎಲ್ಲ ಅಂಡ ಎಂಚ ಪಂಡ ಅವಳು ಪೋದಾನಾಗ ಹೆಂಗೆ ಭ್ರಮ ನಿರಸನ ಅದನ್ನು ಯಾನ್ ಮೂಲ ಪೋದಾನಾಗ ಎಂಚ ಇತ್ತೆ ಬಂಡ ಅಯ್ಯೋ ಯಾನ್ ದಾದ ಹೆಂಗೆ ಪೂರ ಗೊತ್ತುಂಡು ಯಾನ್ ಥಿಯೇಟರ್ ಮಲ್ತೆ ಐಟ್ ಮಲ್ತಿದ್ದೆ ಒಂದು ಎಲ್ಲಿ ಶಾರ್ಟ್ ಫಿಲ್ಮ್ ಎಲ್ಲ ಮಲ್ತಿತ್ತೆ ಪದ ಆ ಶಾರ್ಟ್ ಫಿಲ್ಮ್ ಮಲ್ತೆ ಹೆಂಗೆ ಅವೇ ಮಲ್ಲ ಸಾಧನೆ ಬಂದು ಎನ್ನದಿತ್ತೇನೆ ಅಂಡ ಕನಿಷ್ಠ ಅವ್ರು ಪೋದಾನಾಗ ಏನಾಡ್ದು ಘಟಿಲು ಪೂರರೇನು ತೂದು ಹೆಂಗೆ ಟೋಟಲ್ ಮೀಟರ್ ಆಫ್ ಆದಿತ್ತು. ಇಂಚಿನ ಸಂದರ್ಭಡ್ ಏನವೇ ಪಂಡತ ಒಂಜಿ ಘಟನೆ ಅವೇ ಇರುವ ದಿನ ಆದಾನಾಗ ವಾಪಸ್ ಬರ್ಕ ಬಣ್ಣದಲ್ಲಿ ಏನದಿತ್ತೆ ಅಂಡ ಒಂಜಿ ಕಡೆ ಸ್ವಾಭಿಮಾನ ಕೈ ಬಿಡೊಂದಿಚ್ಚಿ ದಾಯ ಪಂಡ ಯಾನ್ ಪೂರ ಹೋಟೆಲ್ ಬಂದ ಪನ್ನೊಂದು ಬೈದೆ ಯಾನು ETVಗೆ ಪೋಪೆ ಎಂಗೆ ETV ಬೇಲೆ ಆತಂಡು ಅಂಚ ಇಂಚ ಪೂರ ಪನ್ನೊಂದೇ ಬೈದೆ ಇಂಟರ್ವ್ಯೂಗೆ ಪೋಪೆ ಅಂದ್ ಅಂಚ ಎಂತೋ ಹೈದರಾಬಾದ್ಗೆ ಬತ್ತದು ಎತ್ತೆ ಎಂಗೆ ತೆಲುಗು ಪಂಡ ಬರ್ಪುನೇ ಇಚ್ಚಿ ಆ ಹೈದರಾಬಾದ್ ಪೋದು ಕಮ್ಯುನಿಕೇಶನ್ ಎಂಚ ಮಲ್ಪುನ ಇಲ್ಲ ಗೊತ್ತಿಚ್ಚಿ ಎಂಚಲ ಅಪ್ಪಗ ಸುಖೇಶ್ ಕುಮಾರ್ ಶೆಟ್ಟಿ ಇದ್ದಾರೆ ಎನ್ನ ಬಾವೆ ಅಕ್ಕಲ್ ಬರ್ತದೆ ನನ್ನ ಲೆತಂಕೊಣೆಯರು ಒಂಜಿ ಕಡೆ ಒಂಜಿ ಇಲ್ಲಾಗ ಪೋಂಡು ಅಲ್ಪ ಪೋಂಡು ಇಂಟರ್ವ್ಯೂಗೆ ಫಸ್ಟ್ ಅಟೆಂಡ್ ಆವಡ್ದಂಡ ರಾಮೋಜಿ ಫಿಲ್ಮ್ ಸಿಟಿಗೆ ಪೋನಾಗ ಮೂಜಿ ಗೇಟೆಡ್ ಫುಲ್ ಚೆಕ್ಕಿಂಗ್ ಒರ ಜಪ್ಪೋಡು ಕೂಡ ಮೀತರೋಡು ಎಂಕ್ ಒಂದೇನು ತೂದೆ ಕೈಕಾರ ಪೂರ ನಡಿಗೆರಶ್ವರ ಆದಿತ್ತು ಎಂತು ಇಂಟರ್ವ್ಯೂ ಪೂರ ಫೇಸ್ ಮಲ್ತೆ ಅವಳು ಪಂಡೇರು ಓಕೆ ಈ ಮೂಲ ನಿನ್ನೊಂಚೂರು ಟ್ರಯಲ್ ತೂಪ ಎಂಕೊಲು ಮಾಡೋದು ಅಪಂಡ ಯಾನೇನು ಚೇಂದಿನಿ ಪಂಡ ಇಂಟರ್ವ್ಯೂ ಮುಗಿಪುನಿ ಇಲ್ಲಡೆ ಬರ್ಪುನಿ ಕೆಲಸ ಆಂಡು ಪಂಡದ ಅಂಡ ಕೂಡ ವಾಪಸ್ ಹೈದರಾಬಾದ್ಗೆ ಪೋಪಿನಿ ಮುಖಲೆಂಚ ಪಂಡೇರು ಪಂಡ ನಿನ್ನ ಟ್ರಯಲ್ ತೂಕ 15 ದಿನ ಟ್ರಯಲ್ ತೂಪುನು ಈ ಮೂಲ ಕೆಲಸ ಮಲ್ಪರೆ ಶುರು ಮಲ್ಪುನು. ಸರಿ ಅವು ಒಂಜಿ ಕಾಪಿ ಎಡಿಟರ್ ಪೋಸ್ಟ್ ಅಲ್ಪ ಗೆತ್ತೊನ್ನಿ ಅಡ್ಬೇಕು ವಾಯ್ಸ್ ಎಡ್ ಉಂಡು ಪಂಡದು ಅವು ಕ್ರಮೇಣ ಆಯಿನಿ ವಾಯ್ಸ್ ಅವ್ರ ಆರ್ಟಿಸ್ಟ್ ಅದು ಯಾನು
ಡೆವಲಪ್ ಆಯ್ನಿ ಆತೆ ಇಂಚಿನ ದಿನಟು ಒಂಜಾತು ಕಷ್ಟಲು ಬತ್ತಂಡು ಒಂತೆ ಸಮಯ ಅಲ್ಪದ ಹೀಟ್ ತಡೆಯರ ತಿರುಜಿ ರಡ್ನೆ ಇಂಚಿನ ಬಂಡ ಅಲ್ಪದ ಒಣಸು ಎಂಕ್ಲೆಗ್ ಸೂಟ್ ಆಪುಜಿ ಎಂಕುಲು ಕಜಾರಿ ತಿನ್ನೊಂದು ತಿನ್ನಕಲು ಅವ್ಲು ತೂನಾಗ ಬಳಂತಾರಿ ಐನ್ ಎಂಚಿನ ಮಲ್ಪುನಿ ಅವು ಆಪುಜಿ ಅಲ್ಪ ತೂನಾಗ ಪಪ್ಪು ಬಂಡದು ಒಂದೇ ದಾಲ್ ಸಾರು ಕೊರು ಅಂತ ಇರ್ತಾರೆ ಅಡ್ಬೊಕ್ಕ ದಾದ ಪಾಂಡಲ್ಲ ವಿಪರೀತ ಖಾರ ಕಣ್ಣುಡು ಮುಂಕುಡು ಬಾಯಿಡು ಪೂರ ನೀರು ಬರ್ಪುನು ಓಲೋಲ್ ಪೂರ ನೀರು ಬರೋಡು ಅವ್ನು ಪೂರ ನೀರು ಬರೋದು ಇಂಚಿನ ಸಂದರ್ಭನವ್ಲು ಆ ದೊಂಬುಗು ಎಂಕ್ಲಿಗೆ ಜಪ್ಪೆರ ಒಂದೇ ಟರ್ಕಿ ಟವಲ್ನ ಚಂಡಿ ಮಲ್ತದ್ದು ಯಾನ್ಲ ಗೌರಿಶಕ್ಕೆ ಈತ ಗೌರಿಶಕ್ಕೆ ಫಿಲ್ಮ್ ಮಲ್ತಿರು ಒಂಜಾತು ಚಾನಲ್ ಮಲ್ತದು ಎಡ್ಡೆ ಪುದರು ಎಡ್ಡೆ ಮನುಷ್ಯ ಆರ್ಲ ಯಾನ್ಲ ಎಂಕುಲು ಅಂಗಿ ಪೂರ ದೆತ್ತು ಟರ್ಕಿ ಟವಲ್ ಚಂಡಿ ಮಲ್ತದು ಕರ್ಬದ ಆ ಮಂಚೋಗು ಪಾಡ್ದು ಐಟ್ ಶೆಕೆಗೆ ಜತ್ತದು ಕೂಡಲ ಬೆಗತ್ತಿನ ಉಂಡು ಇಂಚಿನ ಮಸ್ತ್ ಘಟನೆಲು ಉಂಡು ಅಂಡ ಒಂಜೇ ಒಂಜಿ ಎಂಕ್ಲೇನು ಒರಿಪಾಯಿ ನೋವು ಪಂಡ ಈ ಚಾಲ್ತಿಡು ಪೋಡು ಈ ಅಲ್ಪ ಬುಡ್ದು ಬೈದ ಮುಂದಲ್ಲ ಸಾಧಿಸೋಡು ಅಂಡಲ ಎಂಕ್ಲೆಗ್ ಮಲ್ಲ ಒಂಜಿ ಗುರಿ ಬಂಡ್ಪುಣ್ಣದ ಅಲ್ಲ ಇಚ್ಚಾನು ಇಡೇಗ ಪೋದು ಎತ್ತೋಡು ಒಟ್ಟಾರೆ ಇಂಜ ಮಂಡ ಬಂಜಿ ಜಿಂಜೋಡು ಒಂಜಿ ಪ್ರೊಫೆಷನಲ್ಲಿ ಎಂಕಲ್ ಇಂಪ್ರೂವ್ ಆವಡು ಅಂತ ನಾ ಮಾತ್ರ ಐತೀನಿ ಬ್ಯಾಂಗ್ಳೂರ್ ಬತ್ತಿನ ಪಗಲ ಒಂದು ಜಾತಿ ಸವಾಲು ಇತ್ತು ಫಸ್ಟ್ ಬ್ಯಾಂಗ್ಳೂರ್ ಬತ್ತಿಲಕ್ಕೇ ಹೀಗುಂಟೆಗೆ ಫಸ್ಟೇ ನಾನು ವಾಯ್ಸ್ ಓವರ್ ಕೊಡ್ತುಜಿ ಯಾನು ಲೈಫ್ ಸ್ಟೈಲ್ ಬ್ಯೂರೋನ ಮೂಲ ತೊಗೊಂಡಿದ್ದೆ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆದ ಅವ್ಲು ಗುರುತಿಸಿ ನಡೆದ ಬೊಕ್ಕ ಮೂಲು ಹೊಸ ಚಾನಲ್ ಬಂದಾಗ ಹೊಸ ಚಾನಲ್ಡ್ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ನಕ್ಲಿಗೆ ಟ್ರೈನಿಂಗ್ ಮಲ್ಪನ ಒಂದು ಎಲ್ಲಿಯ ಬೆಲೆ ಎಲ್ಲ ಇತ್ತು ನಂಡ ಅಡ್ದಕ್ಕೆ ಕ್ರಮೇಣ ಏನು ಲೈಫ್ ಸ್ಟೈಲ್ ಪ್ರೋಗ್ರಾಮು ಲೇಡೀಸ್ ಕ್ಲಬ್ ದಂಚಿನ ಬೊಕ್ಕ ಒಂಜಾತ್ ಲೈಫ್ ಸ್ಟೈಲ್ಗೆ ಸಂಬಂಧಪಟ್ಟಿನೇ ಪ್ರೋಗ್ರಾಮ್ಲೇನು ಮಲ್ತೊಂದಿತ್ತೆ ಒಂಜಿ ಮಲ್ಲ ಟೀಮ್ ಇತ್ತು ನೆನ ಪಿರೋಡು ಖುಷಿ ಖುಷಿ ಜೀವನ ಹೋಗಿತ್ತು ಅಪ್ಪಗೆ ಏನು ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಆದ ಗುರುತಿಸಿದಿಂದ ಅಲಜಿ ರಾಜೇಶ್ ಶೆಟ್ಟಿ ಬಂಡ ಏರೆಗ್ಲ ಗೊತ್ತಿಜ್ಜಾನು ಅಂಡ ಒಂತೆ ಸಮಯ ನಡೆದ ಬೊಕ್ಕ ಈಗ ಉಂಟೆ ಭಾರಿ ಫೇಮಸ್ ಆಯ್ರ ಶುರು ಅಂಡ ಮಸ್ತ್ ಪುದರ್ ಬತ್ತು ನೈಕ್ ಅಡ್ ಬೊಕ್ಕ ಜನಕಲು ಪೂರ ಇಂಥ ಬಗ್ಗೆ ಪಾತೆರ ಶುರು ಮಾಡ್ತಾರೆ ಅಂಚಿನ ಸಂದರ್ಭಡ್ ಏರಾವರಿ ಕೆಲಸ ಬುಡ್ನೆಡ್ದ ಬೊಕ್ಕ ಎಂಕ್ ಆ ವಾಯ್ಸ್ ಕೊರ್ಪುನಂಚಿನ ಒಂಜಿ ಅವಕಾಶ ಒದಗದ್ ಬತ್ತ ಅಪ್ಪ ಎಂಕ ಒಂಜಿ ಮಲ್ಲ ಅವಕಾಶನೇ ಲಾಟ್ರಿ ಬಂದು ಬರೋದು ಅಂಚ ಅವೇನು IT ಅಂತ ತೊಡಗಿಸ್ಕೊಳ್ಳಿ ಐಟ್ ಬೊಕ್ಕ ಎಂಚ ವಾಯ್ಸ್ ಓವರ್ ಕೊರಲಿ ಐಟ್ ಎಂಚ ಆ ವಾಯ್ಸ್ ಓವರ್ ಎಂಚಿನ ಕೃಷಿ ಮಲ್ಪೋಲಿ ಎಂಚ ಕೊಂಡ ಜನಕ್ಲಿಗೆ ರೀಚ್ ಆಗೋಲಿ ಪಣದು ಎಂಕ್ ಏನೇ ಯಾನೇ ಒಂಥರ ತರ್ಕ ಮಲ್ತೊಂದು ಐನ್ ಮುಂದುವರಿಸೋದು ಪಾಯ ಅವು ಇನಿಕ್ ಆತ್ ಪೂರ ಹೆಜ್ಜೆ ನಡತದು ಇಡೇಗೆ ಬತ್ತು ಉಂಟದು ಇನಿಯಾನ ಖಾಲಿ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಮಾತ್ರ ಆತು ಒಂಜಿ ಡಬ್ಬಿಂಗ್ ಆರ್ಟಿಸ್ಟ್ ಆದ ಡಾಕ್ಯುಮೆಂಟ್ರಿಲೆ ಗಾವಡು ಅತನ ಫಿಲ್ಮ್ಸ್ ಗಾವಡು ಒಂಜಾತ್ ಕಡೆ ವಾಯ್ಸ್ ಓವರ್ ಕೊರೋದು ಒಂಥರ ಎಲ್ಲೆಲ್ಲೇ ವಾಯ್ಸ್ ಆಂಡ್ಲ ಒಂಜಿ 10-13 ಭಾಷೆಗೆ ಎಲ್ಲೆಲ್ಲೇ ಬಿಟ್ ವಾಯ್ಸಲ್ಲಿ ಕೊರ್ಪುನಿ ಇಂಚಿನ ಪೂರ ಬೇಲೆನು ಮಲ್ತೊಂದು ಇಡೆ ಮುಟ್ಟ ಬತ್ತದು ಎತ್ತದೆ ಅಂಡ ಎಂಕ್ ಏಪಲ ಯಾನಾದಿತ್ತಂಡಲ್ಲ ಏನನ್ ಒಂಜಿ ಲಾರ್ಜ್ ಸೈಜ್ಗೆ ತೋಚ್ಪಾಯಿನಿ ಅವು ಹೀಗೂ ಉಂಟೆ ಪನ್ಪುನ ಪ್ರೋಗ್ರಾಮು ಬೊಕ್ಕ ಐಕ್ ಕಾರಣಕರ್ತಾಯನಿ ನಾರಾಯಣ ಸ್ವಾಮಿ ಪನ್ಪುನ ಆ ವ್ಯಕ್ತಿ ಮಾತ್ರ ಅವು ನಿಜವಾದ್ಲ ಇನಿಕ ಆ ಪ್ರೋಗ್ರಾಮ್ದ ಮಿತ್ತು ಮಸ್ತ್ ಹೆಮ್ಮೆ ಉಂಡು ಏನನ್ನು ಕೈಪತ್ತದ ಇಡೆ ಮುಟ್ಟ ನಡಪೊಂದು ಬತ್ತೀನಿ ಅವೇ ಪ್ರೋಗ್ರಾಮ್ ಅನ್ಪುನೇಕೆ ಭಾರಿ ಖುಷಿ ಉಂಡೆ ಎಂಕ ಟಿವಿ ಬುಡ್ದು ಬೇತಲಾಗಿರೋ ಕಲ್ಚರಲ್ ಆಕ್ಟಿವಿಟೀಸ್ ಪೂರ ಇನ್ವಾಲ್ವ್ ಆಗ್ತಾರೆ ಬುಕ್ ಬರೀತಾರೆ ಐತ ಬಗ್ಗೆ ಪೂರ ಪನ್ಲೆ ಯಾನ್ ದುಂಬುಡ್ದಿಂಚಿಲ್ಲ ಈ ಕತೆ ಓದುನಿ ಕತೆ ಪನ್ಪುನಿ ಕತೆ ಬರೆಪುನಿ ಕತೆ ಕೇನುನಿ ಉಂತ ಮಿತ್ತು ಭಾರಿ ಆಸಕ್ತಿ ಬೊಕ ಸಾಹಿತ್ಯದ ಮಿತ್ತು ಭಾರಿ ಆಸಕ್ತಿ ಉಪ್ಪುನ ಇಂಕ ಪ್ರತಿಯೊಂದು ಸಾಹಿತ್ಯದ ಕಾರ್ಯಕ್ರಮ ಅಂಡ್ಲ ಪೋಡು ಬಂದನ ಆಸೆ ಅಂಡ ಪುರುಷೋತ್ತಪ್ಪನ ಕಮ್ಮಿಯೇ ಟಿವಿಡ್ ಕೆಲಸ ಮನ್ಪನಕ್ಲೆ ಪುರುಷೋತ್ತ ಅಂತೆ ಕಮ್ಮಿಯೇ ಅಂಡಲ ಪುರುಷೋತ್ತ ಮಲ್ತದ ಪೋಪನ ಅಂಚಿನ ಆ ಒಂಜಿ ಬೇಲಡಿ ಯಾನ್ ಏಪಲ ತೊಡಗದಿತ್ತೆ ಅಂಚೆನೆ ಈ ಬುಕ್ ಓದ್ದಾನಾಗ ಬುಕ್ ಬರೆಯೋಡು ಬಂದ್ಪುಣಲ್ಲ ಒಂಜಿ ಆಸೆ ಬರ್ಪುನಿ ಪ್ರತಿಯೊರಿಯಾಗ್ಲ ಸಾಮಾನ್ಯವಾದುಂಡು ಅಂಡ ಯಾನ್ ಬುಕ್ ಓದುನ ಪ್ರಕ್ರಿಯೆನಿ ಎಂಚ ಶುರು ಮಲ್ತೇವೆ ಅನ್ನೋ ಒಂಜಿ ಮಲ್ಲ ಪ್ರಶ್ನೆ ಎಂಕೆನ್ನ ಎಂಕಲ್ನ ಪಪ್ಪ ಫಸ್ಟ್ ಬುಕ್ ಕೊಣತದ್ದು ಎಂಕ್ ಒಂದು ಕಥೆತ ಬುಕ್ ಪಣದ ಪರಿಚಯ ಮಲ್ತಿನಾರ ಆರು ಎಂಕ್ ಇನಿಗ್ಲ ನೆನಪುಂಡು ಎಲ್ಲೇ ಪುಸ್ತಕ ಅಗೋಳಿ ಮುಂಜಾನೆ ಪಣದು ತುಳುನಾಡದ ಜನಪದ ಹೀರೋ ಆರು ಅರ್ನ ಪುಸ್ತಕನೇ ಎಂಕ್ ಪಪ್ಪ ಕೊಣತ್ತದು ಕೊರದಿದ್ದಾರೆ ಪಪ್ಪ ಕೊಣತ್ತದು ಕೊರ್ನಿ ಮಾತ್ರ ಆತು ಅಪ್ಪಗೆ ಓದ್ದ ಅರ್ಥ ಮಲ್ಪೆರ ಆಪು ಜತ ಪಂಡದು ಫಸ್ಟ್ ಆರೇ ಆ ಕಥೆನು ಎನ್ನೆದವ್ರು ಓದುದು ಪನೊಂದಿತ್ತಾರೆ ಎಂಕ್ ಕನ್ನಡ ಓದುದು ಪನ್ಪುನಿ ಅಪ್ಪ ಎಂಕ್ ಯಾನು ಮಸ್ತ್ ಇಂಪ್ರೆಸ್ ಆಪನಿ ಓಹ್ ಇಂಚಿನ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಅಗೋಳಿ ಮುಂಜಾನೆ ಪನ್ಪುನ ಆತ್ ಶಕ್ತಿಶಾಲಿ ಆತ್ ಬಲಾಢ್ಯ ಒಂಜಿ ಕ್ಯಾರೆಕ್ಟರ್ ಉಂಡು
ಇಂಚ ಮಲ್ತನ್ಗೆ ಅಂಚ ಮಲ್ತನ್ಗೆ ಪಂಡದ ಆ ಫ್ಯಾಂಟಸಿದ ಮಿತ್ ಯಾನ್ ಇಂಪ್ರೆಸ್ ಆದೈತನೆ ಐಡ್ಬೇಕು ಇಂಚೆನೆ ಐಡ್ಬೇಕು ಎನ್ನ ಕತೆ ಓದುನ ಕ್ರಮ ಚಾಲ್ತಿಗೆ ಬತ್ತನು ಐಡ್ಬೇಕು ಯಾನ್ ಕತೆಗಳು ಓದಾರ ಶುರು ಮಲ್ತೆ ಅಂಡ್ಲ ಯಾನ್ ಮಸ್ತ್ ಓದಿನಿ ಪತ್ತೆದಾರಿ ಕತೆಗಳು ಐಡ್ಬೇಕ ಒಂಚೂರು ಮಿತ್ತು ಬತ್ತದು ಎಂಡಮೂರಿ ವೀರೇಂದ್ರನಾಥ್ ಉಲ್ಲಿರತ ಅರ್ನ ಕತೆಗಳೇನು ಓದಾರ ಶುರು ಮಲ್ತೆ ಐಡ್ಬೇಕ ರವಿ ಬೆಳಗಾರಿ ಇಂಚ ಒಂಜೊಂಜೆ ಈ ಲೇಖಕರನ್ನ ಕತೆಗಳೇನು ಅಕಲ್ನ ಪುಸ್ತಕಲೇನು ಓದುದು ಬರ್ತದೆ 2019 ವರ್ಷಗೂ ಯಾನ್ ಒಂಜಿ ಕತೆ ಬರೆಯೋಡು ಪಂಡದಾಂಡು ಒಂಜಿ ಪುಸ್ತಕ ಪಿದಾಯ್ ಕೊಣರ್ಕ ಪಂಡದಾಂಡು ಅವೇ ಡೈರಿಯ ಕತೆಗಳು ಪಂಡದು ಒಂಜಿ ಬುಕ್ ಬರೆಯ ಅವು ಮಸ್ತ್ ಫೇಮಸ್ ಆಂಡು ಒಂಜಿ ಸ್ವಲ್ಪ ದಿನಟ್ ಸಾರ ಕಾಪಿಲು ಪೂರ ಖಾಲಿ ಆಪು ಲೆಕ್ಕ ಒಂಜಿ ಒಂಥರ ಹೆಗ್ಗಳಿಕೆ ಬರ್ತದೆ ನಿಂಗೆ ಐತ ಬಗ್ಗೆ ಮಸ್ತ್ ಜನ ಸಾಮಾನ್ಯವಾದ ವಿಚಾರವಾದಿಲು ಕೂಡ ಐತ ಬಗ್ಗೆ ಆ ಥಾಟ್ ಪ್ರಾಸೆಸ್ದ ಬಗ್ಗೆ ಮಸ್ತ್ ಪುಗರ್ದಿನ ಎಂಕ್ ಖುಷಿ ಉಂಡು ಎಂಕ್ ಮಸ್ತ್ ಬೇಜಾರಾನಗ ಏಕಾತನತೆ ಕಾಡ್ನಾಗ ಪೂರ ಯಾನ್ ಎನ್ನಾತಿಗೆ ಡ್ರಾಯಿಂಗ್ ಮಲ್ತಂತೆ ಯಾನ್ ಡ್ರಾಯಿಂಗು ಎಲ್ಲ ಕಲ್ತಿಜಿ ಚಿತ್ರಕಲೆ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಈ ಎನ್ನ ಮನಸ್ಸದ ಈ ಫ್ರಸ್ಟ್ರೇಷನ್ ಪೂರ ಪಿದಾಯ ಪಾಡ್ರಿಗೆ ಏನ್ ಚಿತ್ರ ಮಲ್ತಂದಿತ್ತೆ ಅವು ಎಂಚಿನ ಪಂಡ ಒಂಥರ ಅವು ಎಂಕ್ ಬೋಡ ಇಲ್ಲ ಹೆಂಗೆ ಕಲ್ತಿನ ಆತು ಅಂಡ್ ಅವೆಲ್ಲ ತೂಯಿನಕಲು ಒಂದು ಮಸ್ತ್ ಎಡ್ಡ ಉಂಡು ಈ ಕಲರ್ ಕಾಂಬಿನೇಷನ್ ಎಡ್ಡ ಉಂಡು ಪಂಡದ ಪಂಡ್ರೆ ಶುರು ಮಲ್ತದೆ ಇನ್ನೀಗ್ಲ ಒಂಜಿ 10-40 ಪೇಂಟಿಂಗ್ ಮಲ್ತದೆ ಐಕೆ ಫ್ರೇಮ್ ಪಾಡ್ದು ಖುಷಿ ಇಟ್ಟದೀತೆ ಹೊರವರ ಎಂಕ್ ಆ ಬೇಜಾರನಾಗ ಅವೇನೇ ದೆತ್ತದು ತೂದು ಇನ್ನು ಯಾನೇ ಮಲ್ತಿನದ ಈತ್ ಮಲ್ತೇನ ಪಂಡ್ ಪೂರ ಒಂಥರ ಪಿರ ತಿರ್ಗ ತೂಪು ನಂಚಿನ ಒಂಚಿ ಸಂದರ್ಭಲ್ಲ ಬರ್ಪುಂಡು ಅಡ್ಬಕ್ಕ ಎನ್ನ ಈ ಕಂಠದಾನಗೆ ಸಂಬಂಧಪಟ್ಟದ್ದು ಮಸ್ತ್ ಪ್ರಾಜೆಕ್ಟ್ಲು ಇತ್ತಿತ್ತೆ ಎಂಜಾಯ್ ಮಾಡ್ತೇವಂಡ ಒಂಜಿ ಕಥಾ ಕಾಲ ಬಂದು ಒಂಜಿ ಸರಣಿ ಶುರು ಮಲ್ತಿದ್ದೆ ಫೇಸ್ಬುಕ್ ಬರ್ಕೊಂಡಿದ್ದೆ ಐನ್ ಮಸ್ತ್ ಜನಕಲು ಮೆಚ್ಚಿದ ಬಾರಿ ಖುಷಿ ಮೆಸೇಜಲ್ಲಿ ಪಾಡುವೇರು ಐತ ಬಗ್ಗೆ ಟಾಕ್ ಒಂದುಂಡು ಹೆಚ್ಚಾದ ನಮ್ಮ ತುಳು ಭೂಮಿಡ್ ನಮ್ಮ ತುಳುವ ಸರ್ಕಲ್ಡ್ ಐತ ಬಗ್ಗೆ ಮಸ್ತ್ ಜನ ಪಾತಿರ್ವೇರು ಐತ ಬಗ್ಗೆ ಮಸ್ತ್ ಜನ ಇನ್ನು ದಿನೋಲ ಒಂಜಿ ಟೈಮ್ ಟೇಬಲ್ ಲೆಕ್ಕನೆ ತೂಂದು ಬರ್ಪೇರು ಒಂಥರ ಅಲ್ರಮ್ ಲೆಕ್ಕ ಅಂತ ಪನ್ಪೇರು ಕೆಲವರು ಎಂಕ್ ಮಸ್ತ್ ಜನ ಮೆಸೇಜ್ ಮಲ್ತದು ಇಂದು ಒಂಜಿ ಸ್ಟೋರಿ ಎಡ್ ಐತಂದು ಉಂತ ಒಂಜಿ ಥೀಮ್ ಎಡ್ ಐತಂದು ಈ ಥಾಟ್ ಪ್ರಾಸೆಸ್ ಎಡ್ ಉಂಡು ಪಂಡದು ಏಪಲ ಎಂಕ್ ಎನ್ನ ಪಿರವುಡು ಮಸ್ತ್ ಜನ ತುಳುವೇರು ಉಂತಿನ್ಲ ಉಂಡು ಮಸ್ತ್ ಜನ ಏನ್ ಕನ್ನಡ ಪನ್ಪುನಿ ಅಂತೂ ಒಟ್ಟಾರೆ ಎಂಕ್ ಆ ಒಂಜಿ ಪ್ರಾಸೆಸ್ ಶುರು ಮಲ್ತಿನಗೆ ಮಸ್ತ್ ಖುಷಿ ಉಂಡು ಕೊಂಚ ಮರ್ತ್ ಬರೀ ಕವನ ಬರೆಪಾರು ಪಿಕ್ಚರ್ಗೆ ಸಾಂಗ್ ಬರೀತಾರೆ ಇದ್ರ ಬಗ್ಗೆ ಬಂದೆ ಅಂದೆ ಕವನ ಬರೆಪುನಲ್ಲ ಎನ್ನ ಮಲ್ಲ ಇಂಟ್ರೆಸ್ಟ್ ಅಂಡ ಏನಂದ್ರೆ ಒಂಥರ ಯಾನ್ ಎಂಚ ಬಂಡ ಈ ಲವ್ ಥೀಮ್ದ ಮಿತ್ ಮಸ್ತ್ ಜಾಸ್ತಿ ಬರೆಪನ್ನೆ ಹೆಂಗ್ ಮಸ್ತ್ ಜನ ತಮಾಷೆ ಮಲ್ತೀನಲ್ಲ ಉಂಡು ಬಟ್ ಇನ್ನು ಯಾನ ಆಸ್ ಯೂಶ್ವಲ್ ಪೂರ್ವರೆಗ್ಲ ಇತ್ತಿನ ಮಾಡದೆ ತೊಂದಿಲ್ಲ ಪನ್ಪ್ಲೆಕ್ಕ ಏನು ತುಳು ಸಿನಿಮಾಡ್ಲ ಒಂಜಿ ಫಿಲ್ಮ್ಗೆ ಸಾಂಗ್ ಬರೀತಿನ ಒಂಜಿ ಅನುಭವ ಉಂಡು ಹೆಂಗೆ ಅರ್ಜುನ್ ವೆಟ್ಸ್ ಅಮೃತ ಬಂಡ ಒಂದು ಎಲ್.ಎನ್. ಶಾಸ್ತ್ರಿ ಮಾಡಿದಿತ್ತಾರೆ ದಿವಂಗತ ಎಲ್.ಎನ್. ಶಾಸ್ತ್ರಿ ಅರ್ನ ವೈಫ್ ಸುಮಾ ಶಾಸ್ತ್ರಿ ಬಂದು ಮ್ಯೂಸಿಕ್ ಡೈರೆಕ್ಟರ್ ಆದಿತ್ತಿನ ಆ ಫಿಲ್ಮ್ಗೆ ಯಾನೆ ಒಂಜಿ 4-5 ಸಾಂಗ್ಲೇನು ಬರುತ್ತೆ ಅವಲ ಅಂಚೆನೆ ಒಂಜಾತ್ ಕಡೆ ಬಾರಿ ಪುದಾರ್ ಕೊನತ್ತು ಕೊರೊಂಡೆಂಕ್ ಐತ ಬಗ್ಗೆ ಎಲ್ಲ ಟಾಕ್ ಆದಿತ್ತನು ಅಂಡ ಅಂಚಿನ ಅವಕಾಶಲೇನು ನಮ್ಮ ಇತ್ತೆ ಮಲ್ಪುವ ಇತ್ತೆ ಯಾನ್ ಒಂಜಿ ಕೆಲ್ಸನ ಮಲ್ಪುವೆ ಪಂಡದಂಡ ಅವು ಎಂಕ್ ಗೊತ್ತು ಪೂಜಿ ಹೊರವರ ಎನ್ನ ಕ್ಯಾರೆಕ್ಟರ್ ಅಂಚನೆ ಇಜ್ಜಿ ಈ ಮಲ್ಪರ ಸಾಧ್ಯ ಉಂಡು ಪಂಡದು ಏನನ್ನು ಎನ್ನ ಪುಗೆಲು ಕೈಪಾಡ್ದು ಲೆತ್ತೊಂಬತ್ತಿನ ಅಂಚಿನ ಕೆಲವೊಂಜಿ ಜನಕುಲು ಲೇರು ಅವು ರಘು ಶೆಟ್ರು ಪಂಡದು ಇತ್ತೇರು ಆ ಫಿಲ್ಮ್ದ ಡೈರೆಕ್ಟರ್ ಇನ್ನಿಕಾರು ಈ ಭೂಮಿದ ಮಿತ್ ಇಜ್ಜೇರು ಅಂಚೆನೆ ಎಲ್.ಎನ್. ಶಾಸ್ತ್ರಿ ಸುಮಾ ಶಾಸ್ತ್ರಿನ ಕಂಡನೆ ಆರ್ಲ ಈ ಭೂಮಿಡ್ ಇಜ್ಜೇರು ಅಂಡ ಅಕುಲು ಏನನು ಎನ್ನ ಪುಗೆಲು ಕೈಪಾಡ್ದು ಓಡಮುಟ ಲೆತ್ತೊಂಬತ್ತೇರು ಅವಳು ಬುಡ್ದು ಈ ಮಲ್ಪೆರ ಸಾಧ್ಯ ಉಂಡು ಈ ಮಲ್ತ ತೂಲ ಎಡ್ಡೆ ಮಲ್ದ ಈ ಬರೆತ ಈ ಪಾರಿ ಪೊರ್ಲು ಬರೆತ ಪಂಡದು ಎಂಕ್ ಏಪಲ ಪನ್ನೊಂದು ಉಪ್ಪೇರು ಅಕ್ಲೇನ್ ಯಾನ್ ಏಪಲ ಅಕಲು ಉಪ್ಪಡು ಅಕ್ಲೇನ್ ಯಾನ್ ಏಪಲ ನೆನಪುಡ್ದಿ ಒಂದು ಉಪ್ಪ ಅಂಚೆನೆ ಎನ್ನ ಆ ಸಾಂಗ್ಲೇನು ಕೇಂದು ಖುಷಿ ಪಡ್ನ ಪೂರ ತುಳುವೆರೆಗೆ ತುಳು ಸಾಂಗ್ ಬರೀತೀನಿ ನಾನು ಪೂರ ತುಳುವೆರೆಗ್ಲ ಇತ್ತೆಲ ಏನು ಸೊಲ್ಮೆಲ್ಲ ಸಂದವಂದೆ ಉಪ್ಪು ಇರ್ನ ಪೂರ ಟ್ಯಾಲೆಂಟ್ಗಳ ಊರು ಒಂಜಿ ಸಪೋರ್ಟ್ ಆದಿಪ್ಪುಂಡು ಪನ್ಪೇರು ಮಸ್ತ್ ಜನ ನಮ್ಮ ಬೇಸಿಕ್ ಓಲ್ ಉಪ್ಪುಂಡು ಅವು ನಮಕ್ ಸ್ಫೂರ್ತಿ ಆದಿಪ್ಪುಂಡು ಪಂಡದು ಇರೆಗ್ ಊರು ಏತ್ ಸಪೋರ್ಟ್ ಆದಿಪ್ಪುಂಡು ಮುಲ್ಪ ಬೆಂಗಳೂರು ಬತ್ತಲ್ಲ ಏತ್ ಏನ್ವಾರ ಏತ್ ಮಿಸ್ ಪನ್ಪಾರದು ಅದ ಪೂರ
ನೆಂಪುಲು ಉಂಡು ಇರು. ಊರ್ನೇನು ಮಸ್ತ್ ಮಿಸ್ ಮಲ್ಪ ಈತೆ ಮನುಷ್ಯ ಒಂಜಿ ಒವೇ ಮನುಷ್ಯ ಆದುಪ್ಪಡು ಆಗ ಪ್ರತಿಯೊರಿಯಾಗ ಆಗ ಬೇಸಿಕ್ ಆಯ್ನ ಹಾರ್ಟ್ದೊಲ್ಲ ಏನು ಊರು ಬಿಡ್ದು ಪೋಡು ಬಂಡದು ಒಲ್ಲ ಪೂಜೆ ಆಗಿ ಅಂಡ ಅನಿವಾರ್ಯತೆ ಎಂಕೆಲ್ನ ವೃತ್ತಿಪರತೆ ಆದುಪ್ಪಡು ಎಂಕ್ಲೆಗೆ ಮೂಲ ಅವಕಾಶಗಳು ಜಾಸ್ತಿ ಉಂಡು ಬಂದಾಗ ಬೇತೆ ಕಡೆಗೆ ಬರ್ಪನೆ ಅತ್ತನ್ನ ಎಂಕ್ಲೆಗೆ ಫೋಕಸ್ ಒಲ್ ತಿಕ್ಕೊಂಡು ಬಂಡದು ಬರ್ಪನೆ ಅಣ್ಣನ ದಾಂಡಲ ಎಂಕೆಲ್ನ ಇಂಚಿನ ಚಟುವಟಿಕೆಗೆ ಊರು ಏಪಲ ಸಪೋರ್ಟ್ ಆದುಪ್ಪು ಇತ್ತೆ ಊರು ಬಿಡ್ದು ಬೇತೆ ಊರಿಗೆ ಬತ್ತಿನ ಪರ ಊರಿಗೆ ಬತ್ತಿನ ಒಂದು ಜಾತ್ ಜನಕಲಾದು ಪಡು ಅಕ್ಕಲು ಏನನ್ನು ಏಪಲ ಗುರುತಿಸೋದು ಶಟ್ರೆ ಇರು ಇಂಚ ಮಲ್ಪಲೆ ಈ ಇಂಚ ಮಲ್ತ ಡೆಡ್ ಉಂಡು ಒಂಡದು ಎಂಕ್ ಏಪಲ ಒಂಜಿ ಆ ಸಜೆಷನ್ಲು ಕೊರೊಂದು ಪೇರು ಒಂಜಿ ರಡ್ಡೆ ಎಂಜಿನ ಬಂಡ ಯಂಗ್ ಕುಡ್ಲಕ್ಕೆ ಪೋನಾಗ ಏನನ್ನು ಯಾನದೆ ಗುರುತಿಸಿನ ಒಂಜಿ ವರ್ಗ ಉಂಡತೆ ಅವು ಹೆಂಗೆ ಮಸ್ತ್ ಖುಷಿ ಕೊರ್ಕೊಂಡು ಅವು ಎಂಚ ಏತ್ ಖುಷಿ ಕೊರ್ಕೊಂಡು ಬಂಡ ಎಂಕ್ ಎಂಚ ಅನಿಸಿನ ಬಂಡ ಯಾವ ಊರಿಗೆ ಹೋದು ಯಾನವನು ಪೋದು ಸುತ್ತನಾಗ ಓಹ್ ಇರ್ನ ವಿಡಿಯೋ ಹೆಂಗೆ ಕಲ್ತುತ್ತ ಇಜೀರ್ ಹಿಂದಕ್ಕೆ ಫಿಲ್ಮ್ಗೂ ಸಾಂಗ್ ಬರತ್ತಾರತ ಇಜೀರ್ ಹೀಗೂ ಉಂಟೆ ವಾಯ್ಸ್ ಬರ್ಕೊಂಡು ಇರತ್ತ ಇಂಚ ಪೂರ ಪನ್ನಾಗ ಅಯ್ಯೋ ಎನ್ನ ಜನಕ್ಕಲು ಮುಕ್ಕಲು ಆ ಮೊಕ್ಕಲು ಎನ್ನಕಲು ಆ ಮೊಕ್ಕಲು ಎನ್ನನ್ನು ಏಪಲ ಗುರುತಿಸುವರು ಓಲಾ ಏನನ್ನು ಒಂಜಿ ಹಂತಗ ಒಂಜಿ ಮಿತ್ತಿಡ್ದೀತೇರು ಪಣ್ಣದ ಆ ಖುಷಿ ಉಂಡತೆ ಅವು ಒಂಜಿ ಸಾರ ಹೊರ ಕೊರನಲ್ಲ ಹೆಂಗೆ ಬರ್ಪುಜಿಂದ ಬಂದ್ಬಿಟ್ಟು ನಂಚಿನ ಸತ್ಯ ಅವು ಬೊಕ್ಕ ಆ ನಂಬಿಕೆಲ್ಲ ಎಂಕಲ್ ಊರಿಗೆ ಬಂದಾಗ ನಂಬಿಕೆಲು ದೈವ ದೇವರನ್ನ ಮಾಡಿ ಪ್ರತಿ ಒಂಜಿ ಅಲ್ಪ ಹೋದಾಗ ಎಂಕಲ್ ಬೇತೇನೆ ಲೋಕಕ್ಕೆ ಬೋದಪ್ಪ ಎಂಕಲು ಆಡ್ಬೇಕು ಎಂಕಲ್ನ ಇಂದು ಎಂಕಲ್ ಯಾನ್ ಎಂಚಿನ ವಿಡಿಯೋ ಮಲ್ಪೇನ ಬೊಕ್ಕೊಂಜಿ ಮಲ್ಪೇನ ಅವು ಪೂರ ಉಂಡತೆ ಅವು ಪೂರ ದಾದನ್ಲ ಎನ್ನ ಕಡೆ ಹಿಡ್ದೆ ಬತ್ತಿನತ್ತು ನಿಖುಲು ಎನ್ನಡ್ದು ಅವು ದೆಪ್ಪಾಯಿ ನಾವು ನಿಖುಲ್ ಕೊರ್ನ ಸ್ಫೂರ್ತಿ ನಿಖುಲ್ ಕೊರ್ನ ಪ್ರೋತ್ಸಾಹ ಅವು ನಿಖುಲ್ ಅದು ಎನ್ನ ಕೈ ಹಿಡಿದು ಮಲ್ಪಾಯಿನ ಅಂಚಿ ನಾವು ಪಣ್ಣದು ಎಂಕ ಅವೊಂಜಿ ಅಭಿಮಾನ ಇನಿಗ್ಲಾಯನ ಭಾರಿ ಖುಷಿ ಪಡ್ತೇನೆ ಊರದ ಒಣಸು ತೆನಸು ಊರದ ಪ್ರೀತಿ ಊರದ ಮೊಕೆ ಅವೇನು ಪೂರ ಇನಿಗ್ಲ ಏನು ಎನ್ನೊಂದೇ ಉಪ್ಪೆ ದಯಪಂಡ ಊರು ಏಪಲ ಊರೇ ಊರಿಗೆ ಪೋಂದ್ಲಪ್ಪಾರು ಹಾ ಊರಿಗೂ ಪೋಪುನಿ ಪೋಂದುಪ್ಪೇನು ಇನಿಗ್ಲ ಹೆಂಗೆ ಊರಿಗೆ ಪೋಯರೆ ಬೊಕ್ಕ ಅಲ್ಪ ಇತ್ತಿನಕ್ಲನೊಟ್ಟಿಗೆ ಪೂರ ಬೆರೆಯರ ಮಸ್ತ್ ಆಸೆ ಉಂಡು ಅಂಡ ದಾನೆ ಮಲ್ಪನಿ ಎಂಕಲ್ ಇತ್ತಿನ ಪ್ರೊಫೆಷನ್ ಎಂಕ್ಲೆಗೆ ಆತೊಂಜಿ ಸಮಯ ಅವಕಾಶ ಕೊರ್ಪೋಜಿ ಅಂಡಲ ಊರಿಗೂ ಎದ್ದಿನ ಪೋಪ ಒಂಜೇ ದಿನ ಪೋದುಪಾಡು ಒಂಜಾತ್ ಆ ಪೊರ್ಲುದ ಚೇತನನು ಮೈಕೈಗೆ ದಿಂಜವಂದೇ ಬರ್ಪನೆ ಎಂಕಲ್ ಫ್ಯಾಮಿಲಿದ ಬಗ್ಗೆ ಮುಲ್ಪ ಏರ್ಪುರೋಲೇರು ಊರುಡೆ ಇರುಲೇರು ಒಂದು ಡೀಟೇಲ್ ಆಗಿ ಪನ್ಪರ ಫ್ಯಾಮಿಲಿದ ಬಗ್ಗೆ ಊರುಡು ಎನ್ನ ಅಮ್ಮ ಉಳ್ಳೇರು ಅಮ್ಮ ಹೌಸ್ ವೈಫ್ ಅದೇ ಇತ್ತಿನಾರು ಬೊಕ್ಕ ರಡ್ಡು ಮೆಗ್ಗೆನಕಲುಲ್ಲೇರು ಒರಿ ಮೆಗ್ಗೆ ಅಬ್ರಾಡ್ಗೆ ಹೋದು ಬತ್ತಿತ್ತೆ ಊರುಡೆ ಸೆಟ್ಲ್ ಆದೆ ಬೊಕ್ಕೊರಿ ಮೆಗ್ಗೆ ಅಲ್ಪನೆ ಊರುಡೆ ಉಪ್ಪುನಿ ಆಯನ ಫ್ಯಾಮಿಲಿ ಉಂಡು ಮೆಗ್ಗೆನಕಲ್ನ ರಡ್ಡು ಮೆಗ್ಗೆನಕಲ್ನ ಫ್ಯಾಮಿಲಿ ಉಂಡು ಅಮ್ಮ ಅಕ್ಕಲ್ನ ಒಟ್ಟಿಗೆ ಉಪ್ಪೇರು ಯಾನು ಬ್ಯಾಂಗ್ಳೂರು ಬತ್ತು ಸೆಟ್ಲ್ ಆದೆ ಎನ್ನ ಫ್ಯಾಮಿಲಿ ಮೂಲೆ ಉಪ್ಪುನಿ ಇಂಕ್ ಎನ್ನ ವೈಫ್ ವನಿತಾ ಪಂಡದು ಅಲ್ಲಿ ಬ್ಯೂಟಿಷಿಯನ್ ಮೂಲೊಂಜಿ ಎಲ್ಲಿಯ ಬ್ಯೂಟಿ ಪಾರ್ಲರ್ ನಡಪ ಒಂದಿಲ್ಲ ಬೊಕ್ಕ ಎನ್ನ ಮಗಲು ಅಲ್ಲಿ ಆಲ್ಮೋಸ್ಟ್ ಆಲ್ ಒಂಜಿ ರಡ್ಡು ಮೂಜಿ ಕನ್ನಡ ಫಿಲ್ಮ್ಡ್ ಗುರುತಿಸ್ತಾರೆ ಎಲ್ಲಿ ರೀತಿಗೆ ಆತ್ಮಲ್ಲ ಪರಿಚಯ ಆತು ಇತ್ತೆ ಬಡ್ಡಿಂಗ್ ಒಂಜಾತು ಮಾಡಲಿಂಗ್ ಮಲ್ತಲ್ಲಿ ಒಂಜಾತು ವರ್ಕ್ಲು ಅಲ್ಲಿ ಡಿಪ್ಲೊಮಾ ಇನ್ ಆ್ಯಕ್ಟಿಂಗ್ ಮಲ್ತೀನಿ ಆದರ್ಶ ಇನ್ಸ್ಟಿಟ್ಯೂಟ್ ಅಲ್ಲ ಕಾರ್ಯ ಚಟುವಟಿಕೆ ಬ್ಯುಸಿ ಆದುಲ್ಲ ಅದು ಅಲ್ಲಿ ಏಪಲ ಎಂಚ ಪಂಡ ಮಸ್ತ್ ಇಂಡಿಪೆಂಡೆಂಟ್ ಬಾಲೆ ಅಲ್ಲಿ ಎಂಚ ಪಂಡ ಏಪಲ ಅಲ್ನ ಪೊಪ್ಪನ ಪುದರ್ನು ಕೂಡ ಅಲ್ನ ಕಾರ್ಯ ಚಟುವಟಿಕೆಗೆ ಬಳಸ್ಯಾರ ಇಷ್ಟಪಡೋ ಜನ ಇಂಡಿಪೆಂಡೆಂಟ್ ಆದ ಬುಲೆವಡು ಇಂಡಿಪೆಂಡೆಂಟ್ ಆದ ಏನು ಡೆವಲಪ್ ಆವಡು ಇಂಡಿಪೆಂಡೆಂಟ್ ಆದ ದಾದಾಂಡ್ಲ ಸಾಧನೆ ಮಲ್ಪೋಡು ಬಂದ್ಪುನ ಅಲ್ನ ಏಪಲ ಅಭಿಲಾಷೆ ಐಕ್ ದೇವರನ ಆಶೀರ್ವಾದ ಪಡು ಏನೇನ್ವೆ ಅಂಚೆನೆ ತುಳುವೇರ್ನ ಎದುರು ಬರ್ಪುನಂಚಿನ ಸಂದರ್ಭ ಬತ್ತಂಡ ನಿಖಲ್ನ ಕೂಡ ಆಶೀರ್ವಾದ ಪಡು ಮಾಡುದು ಏನು ಏಪಲಕ್ಕೆ ಏನೊಮ್ಮೆ ಈರಿನ ನನತ ಪ್ಲಾನ್ ಪುರ ದಾದ ಉಂಡು ಎಂಕ್ ಕನಕುಲಪುರ ಮಸ್ತ್ ಉಂಡು ಅಂಡ ಮುಲ್ಪೊಪ್ಪುನ ಪುರುಷೋತ್ತಲು ಎಂಕ್ ಹೊರ ಎನ್ನು ನೆಂಚ ಪಂಡ ಒಂಜಿ ದಿನಕ್ಕೆ 24 ಗಂಟೆ ಯಾವ ಜೀವನದ ಎನ್ನುಂಡು ದಯಪಂಡ ಇತ್ತೆ ನಾನು ಒಂಜಿ ಎಲ್ಲಿಯ ಸ್ಟೋರಿ ಟೆಲ್ಲಿಂಗ್ ಒಂಜಿ ಪ್ರಾಸೆಸ್ನ ಶುರು ಮಲ್ದೆ ಆ ಥಾಟ್ ಪ್ರಾಸೆಸ್ ಪೂರಲ್ಲ ಇಷ್ಟ ಆತನೆ ಅಂಚೆನೆ ನನ್ನ ಕ್ರಮೇಣ ಯಾನೊಂಜಿ ತುಳುತ ಪಾಡ್ಕಾಸ್ಟ್ಗೆ ಬರೋಡು ಒನ್ನ ಒಂಜಿ ಆಶೆ ಉಂಡು ಅಂಚೆನೆ ತುಳು ಇಂಡಸ್ಟ್ರಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಒಂಜಾತ್ ಸಾಂಗ್ಲು ಬರೆಯೋಡು ಬಂಟನಲ್ಲ ಉಂಡು ಇಂಕ ಇಂದೆಡ್ದು ಬೊಕ್ಕಲ ಅವಕಾಶ ಬತ್ತಿತ್ತು ಅಂಡ್ ಎನ್ನ ಸಮಯ ಅವಕಾಶ ಐಕ್ ಪೂರಕವಾದ ಇಜ್ಜಾಂಡು ಐಕ್ ಬೋಡೋದು ಬರೆಯರಿಗೆ ಪೂರ ಆತುಜಿ ಅಂಡ ನಮ್ಮ ತುಳು ಭಾಷೆದ ಬಗ್ಗೆ ಒಂಜಾತ್ ಸಾಹಿತ್ಯಲು ಬರೆಯೋಡು ಅತ್ತಿಂದ ಒಂಜಾತ್ ಪಾಡ್ಕಾಸ್ಟ್ ಮಲ್ಪೋಡು
ಪಂಡ್ಪುನ ಒಂಜಿ ಎನ್ನ ಒಂಜಿ ಎಲ್ಲಿ ಆಚ್ಕೊಂಡು ಅಂಚೆನೆ ಬೊಕ್ಕ ಕ್ರಮೇಣ ಊರಿಗೆ ಬತ್ತು ಸೆಟ್ಲ್ ಆವಡು ಬಂದ್ಪುನಲ್ಲ ಉಂಡು ಅಪಗದ ಬೇತೆ ಯೋಜನೆಲು ಐತ ಬಗ್ಗೆ ಮಸ್ತ್ ಪ್ಲಾನ್ ಮಲ್ತಿಜೇನು ಅಂಚೆನೆ ಒಂಜಾತ್ ಪುಸ್ತಕಲು ಬರೆಯೋಡು ಅವು ಕನ್ನಡ ಆದುಪಾಡು ಅತ್ತನ ಬೇತೆ ಲ್ಯಾಂಗ್ವೇಜ್ ಆದುಪಾಡು ಬಂದ್ಪುನ ಒಂಚುಂಡು ಬೊಕ್ಕ ಒಂಜಾತ್ ಸ್ಟಡಿ ಮಲ್ಪೋಡು ಬೊಕ್ಕ ಓ ಸೋಲೋ ಟ್ರಿಪ್ಪನ್ನು ಪೋಡು ಅಂಚಿನ ಒಂಜಿ ಚಾನಲ್ನ ರೆಡಿ ಮಲ್ಪೋಡು ಅಂತ ಉಂಡು ಐ ಕ್ಯಾನ್ ಇತ್ತೆ ಅಡ್ವಾನ್ಸ್ ಆದ ನಿಕಲ್ಡ ಒಂದೊಂಥರ ಒಂದೇನು ದೀತೀನಿ ಪ್ರಸ್ತಾಪ ಅಂದೀತೀನಿ ಕೂಡ ಯಾನ್ ಬನ್ನಾಗ ದೈದೀದಿ ಇಂಕ ಸಪೋರ್ಟ್ ಮಾಡ್ಪಿಲ್ಲ ಎಂದಿ ಇತ್ತೇನಕ್ಕೆ ಒಂದು ಪುಣ್ಯ ಓಕೆ ಮಸ್ತ್ ವರ್ಷ ಹಿಡ್ದು ಜಿ ಕನ್ನಡ ಚಾನೆಲ್ಡ್ ಎಡ್ಡೆ ಪುದರ್ ಮಲ್ತೊಂದುಲ್ಲಾರು ಅಂಡ ಎಂಕ್ಲೆಗ್ ಅಪರೂಪಡ್ ತೆಗ್ದಾರೆ ಒಂಜಿ ಕುಡ್ಲದಕ್ಲು ಬಂದ ಒಂದು ಚಾನೆಲ್ಡ್ ಇರ್ನೊಟ್ಟಿಗೆ ಈತ್ ಪೋರ್ತು ಪಾತೆರ್ದು ಮಸ್ತ್ ಖುಷಿ ಅಂಡ್ ಸೊಲ್ಮೇಲು ರಾಜೇಶ್ ಇರೆಗ್ಲ ಸೊಲ್ಮೇಲು ದಯಪಂಡ ಯಾನ್ ಕನ್ನಡ ಒಂಜಿ ಪಾತೆರ ಉಂಡು ವೆಂಚ ಬಂಡ ಅವಕಾಶ ಯಾವತ್ತು ಆಕಾಶಕ್ಕಿಂತ ಹಿರಿದು ಅಂಚಿನ ಆಕಾಶ ನೆನ ಕೈ ಕೊನದ್ ಕೊಡ್ತಾರೆ ಇರೆಗ್ ಮಸ್ತ್ ಸೊಲ್ಮೇಲು ಕೊರೋಡು ದಯಪಂಡ ಯಾನ್ ಎನ್ನ ತುಳುವ ಬಾಂಧವ್ಯರನ್ನ ನಡುಟು ಕನೆಕ್ಟ್ ಆಯರ ಒಂದೊಂಜಿ ಅವಕಾಶ ಈರೊಂಚರ ಬ್ರಿಡ್ಜ್ ಆಯರು ಎಂಕ್ಲೆಗೆ ಈ ಚಾನಲ್ ನನ್ನ ಮಸ್ತ್ ಮಸ್ತ್ ಬುಲೆವಾಡು ಎನ್ನಂಚಿನ ತೆರೆ ಮರೆಟುಪ್ಪುನ ಮಸ್ತ್ ಕಲಾವಿದರಿಗೆ ಇಂಚನೆ ಸಹಕಾರ ಕೊರಡು ಎಡ್ಡಾದು ದುಂಬು ನನ್ನ ದುಂಬುಗಳ ಮಸ್ತ್ ಎಡ್ಡೆಡ್ಡೆ ಕಾರ್ಯಕ್ರಮಲು ಈರು ಪ್ರಸ್ತುತ ಮಲ್ಪಲೆ ಕಾವಡು ಸೊಲ್ಮೇಲು ಹಾಯ್ ಯಾನಿಕ್ಲ ರಾಜೇಶ್ ಶೆಟ್ಟಿ ಹೀಗೂ ಉಂಟೆ ರಾಜೇಶ್ ಶೆಟ್ಟಿ ಕುಡ್ಲ ಈಸ್ ಅವರ್ ಸಿಟಿ ಕುಡ್ಲದಕಲು ಈಸ್ ಅವರ್ ಎಮೋಷನ್ ಕುಡ್ಲದಕಲು ಚಾನಲ್ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕನ್ ಒತ್ತುನೇನು ಮಾತ್ರ ಮರಪೊಚ್ಚಿ ಕುಡ್ಲದ ಕೋಲು ಕುಡ್ಲದ ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ದ ವೆರಿ ಬೆಸ್ಟ್ ಟು ಯು ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಅದ್ವಿತಿ ಶೆಟ್ಟಿ ಯಾನ್ ನಿಕ್ಲೆನ ಅಶ್ವಿತಿ ಶೆಟ್ಟಿ ಕುಡ್ಲ ಇಸ್ ಆರ್ ಸಿಟಿ ಕುಡ್ಲ ದಕಲು ಇಸ್ ಆರ್ ಇಮೋಷನ್ ಕುಡ್ಲ ದಕಲು ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪುನ ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಥ್ಯಾಂಕ್ ಯು ಕುಡ್ಲದಕುಲು ಈಸ್ ಅ ಇಮೋಷನ್.